ಕೆಸರು ಗದ್ದೆ ಗೊಬ್ಬು ತೀರ ಬಂದುಲ್ಲ ನಿಕ್ಲ ಬರೋಡು ತೋಜಪೆ ನಿಕ್ಲೆಗ್ ವಿಡಿಯೋ ಪೋಪುನ ವಿಡಿಯೋ ಮನ್ಪುಜಿ ನಿಕ್ಲೆ ತೋಜ್ಪಾ ಒಂದುಲ್ಲೈತೆ ಅವಳು ಚೂರು ಸೌಂಡ್ ಇತ್ತು ನಂಚೆಂಕ್ ಅಲ್ಪ ಪನಿ ರಾಜಿಜಿ ವಿಡಿಯೋಡು ಅಂಚೆನೆ ವಾಯ್ಸ್ ರೆಕಾರ್ಡ್ ಮಂತೊಂದುಲ್ಲೆ ತೂ ಒಂದು ಪ್ಲೇ ವಿಡಿಯೋ ಪ್ಲೇ ಗೈಸ್ ಮುಳು ಮಲ್ಲಕ್ಲ ಮಂತೊಂತೆರ್ ಅಂಚೆನೆ ಎಂಕಲ್ಲ ಮಂತ ಬೊಕ ಅರ್ಧ ಬೂರೊಂದಿತ್ತ ಬೊಕ ಲಾಸ್ಟ್ಗ ಅವರ ಆಂಡ್ ಐದು ವಿಡಿಯೋ ಎತ್ತೀಜಿ ಪ್ಲೇ ಗೈಸ್ ಯಾಲ್ನ ಐತಲ್ಲ ಆಗೊಂದುಲ್ಲೆ ಎತ್ತು ಜಾಲಿ ಆತನ ಗೊತ್ತುಂಡೆ ನನ್ಲ ತುಲೆ ಇತಲ ಆಗುನು ತುಲೆ ఆయన సైడ్ మంతొంద ఆయన ఎదురుదైన సైడ్ మంతొందు లేరు చిన్నొంದು పుదరేన తీతే బూరి అవే నీర్ಗೆ ಬುರಿ ಕೈಸಿ ಯಾನ್ಲ ತುಲೆ ಏನೆ ಇದಲ್ಲದೆ ಪೋಯ ಚೂರು ಸ್ಪೀಡ್ ಅಂದಾಗ ಅನ್ನ ತುಲೆ ಪೋಯ ಚೂರು ಸ್ಪೀಡ್ ಅಂದಾನದು ಸ್ಪೀಡ್ ಪೋಯ ಅರ್ಧಡವು ಬೂರಿ ಎಲ್ಲ ಗೈಸ್ ಪೋದ ಬತ್ತ ಇಂದು ಎಂಕ್ ಜಾಲಿ ಅಂಡೆ ನಿಕ್ಲೆಗ್ಲ ಜಾಲಿ ಅದು ಉಪ್ಪುಂದೇನೆ ಅಂತ ಅನ್ಪೆ ಬೊಕ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಕಾಮೆಂಟ್ ಬಂಪ್ಲೆ ಲೈಕ್ ಮಾಡ್ಪ್ಲೆ ಪ್ಲೀಸ್